ಮಾತೆರೆಲ ನಮಸ್ಕಾರ. ಬಾರಿ ಸಂತೋಷವನ್ನಾಗ ನಾವು ಊರ್ದ ಹೂವೆ ತುಳು ನಾಟಕ ಆಡು ಪಿಕ್ಚರ್ ಆಡು ಈನ ಬತ್ತಿಲ್ಲ ಊರ್ದ ಕಲಾವಿದರಿಗೆ ನಂಗೆ ಬೊಂಬಾಯ್ದ ಒಂಜಿ ಸಾಕಾರ ಮಲ್ಪುನಂಚಿನ ಒಂಜಿ ನಮ್ಮ ದುಂಬುಡು ದಿಂಚಿದ ಬೈದಿನ ಧರ್ಮ ಅವೆ ನಾವು ಮತ್ತೊಂದು ಇತ್ತಲ್ಲ. ಪ್ರತಿ ಹೂವೆ ವಿಷಯದ ಆಡು ಪ್ರತಿಯೊಂದು ನಮ್ಮ ಊರ್ದ ಏರೇ ಬತ್ತಿಲ್ಲ ನಮ್ಮ ಐಕ್ ಸಾಕಾರ ಮಲ್ಪ. ಇನಿ ಶ್ರೀರಂಗ ಸಂಗಮದ ಅಕಲು ಪಕ್ಕಲೇರು ಅಶೋಕ್ ಪಕ್ಕಲೇರು ಕರ್ನೂಲ್ ಮೋಹನ್ ರೈ ಅಂಚನೆ ನವೀನಿನ್ನ ಅಂಚನೆ ಮಾತ ಬ್ರಾಹ್ಮರಿ ಅಕುಲು ಮಾತ ಕೂಡ್ದು ಈ ಒಂಜಿ ಇಂದೆಕ್ ಈತ್ ಜನ ಬತ್ತದ ಈತ್ ಸಪೋರ್ಟ್ ಮಲ್ಪುನ ಒಂಜಿ ಹಿಂದಿ ಮಲ್ಲ ಸೂಪರ್ ಹಿಟ್ ಪಿಕ್ಚರ್ ದಲ್ಲಿ ಈತ್ ಜನ ಆಪು. ಒಂದು ಈತ್ ಜನವನ್ನು ನಮ್ಮ ಊರ್ದ ಮಿತ್ತದ ಪ್ರೀತಿ, ನಮ್ಮ ಊರ್ದ ಜನಕ್ಕೆಲ್ಲ ಮಿತ್ತ ನಮ್ಮ ಧರ್ಮ ದೈವಲು ಒಂದು ಒಂಜಿ ಆ ಸತೀಶ್ ಪಟ್ಲನ ಒಂಜಿ ಗಾನಕ್ಕೆಂದನೆ ಈ ಒಂಜಿ ಇಡೀ ಪಿಕ್ಚರ್ ದ ಬಾರಿ ಸಂತೋಷ. ನಮ್ಮ ದುಂಬುದ ಕಾಲೋಡು ನಮ್ಮ ಏರಿಯಾಕು ಮತ್ತ ಕೋರ್ಟ್ ಕಚೇರಿ ಪೋಂತಿತ್ತು ಅಕುಲು ದೈವ ದೂರ ಆಯ್ತಾ ರಿಸಲ್ಟ್ ತಿಗುವಂತು. ಅವೇ ಒಂಜಿ ಇತ್ತದ ಜನಾಂಗವುಲ ಇತ್ತೆ ನಮ್ಮ ಮತ ಒಂತೆ ಮಾಡರ್ನ್ ಆತ ದೈವ ದೇವರು ಅಂಡಲ್ ಇತ್ತೆ ವರ್ಷ ಪೋಪುಂಡ ಪೋಲುಗೆ ಪೋಪಿನಿ ಭೂತ ಅಲ್ಪನೆಕ್ಲ ಪೋಲೋಗ್ಲ ಪೋಪಿನ ಅವು ದೈವ ಇಲ್ಲಿ ನಮ್ಮ ಜೋಕುಲ್ಕೇನು ಅವು ಎಂಚಿನ ಒಂದು ಎಂಚಿನ. ಇನ್ನು ಇನ್ನೊಂದು ಪಿಕ್ಚರ್ ಬಾರಿ ನಮ್ಮ ಊರ್ದ ಜೋಕುಲಿ ಮಾತೆಲ್ಲ ಒಂಜಿ ಸಂಸ್ಕೃತಿ ಸಂಸ್ಕಾರ ನಮ್ಮ ಊರ್ದ ಹಿರಿಯಾಕುಲು ಎಂಚ ಇತ್ತೇರು ದೈವ ಪೋಡಿಯೋಡು ಏರಗಂಡಲ ಪೋಡಿಯೋಟ್ಟೆ ಏರಗಂಡಲ ಪೋಡ್ಚಿದ ನಮ್ಮ ಜೀವನನೇ ಅವು ಸಮಗಟ್ಟು ಪೋರ ಸಾಧ್ಯ. ಅಂಚೆ ನಮ್ಮ ದೈವ ನಮ್ಮ ದೇವರೇನು ಬೊಕ್ಕ ನಂಬುದಿನಿ ದೈವಲೇನು ಸುರು ನಂಬುದಿನಿ. ದೈವಲು ಇಡೀ ಊರ್ದ ಒಂಜಿ ಕಟ್ಟುಕಟ್ಟಲೆಗೆ ಮಾತೆಕ್ಲ ಬಾರಿ ಒಂಜಿ ಆನೆ ಒಂಜಿ ಬಲ ಬೈದಂಡೆ ಈ ಒಂಜಿ ಪಿಕ್ಚರ್ ಬಾರಿ ಶೋಕುಡು. ಇತ್ತ ಬೊಂಬೈ ಬತ್ತಿಕ ಒಂದು ಬಾರಿ ಪಬ್ಲಿಸಿಟಿ ಆದ ಎನ್ನಂದಾಜಿ ನನ್ನ ಊರ್ದಾಕುಲು ತೂವೇರು ಈಗಿನ ಊರ್ದಾಕುಲು ಮಾತೆನ್ನ ಸತಾರ್ನ ಗೆತ್ತೊಂದು ಒಂದು ಈ ಪಿಕ್ಚರ್ ಊರ್ದಾಗಲೇ ತೂಗ್ಲಕ್ಕ ಒಂಜಿ ಬಾರಿ ವ್ಯವಸ್ಥೆ ಮಾಡ್ತೇವೆ. ಈತಿ ಜನ ಮಾತಾಡುವ ಸಪೋರ್ಟ್ ಈತಿ ಜನ ಆಗಿದೆ ಎಂಕ್ಲ ಯಾನ್ ಕೋಡೆ ಬಂತ ಬುಡಿದಿರ ಬಾರಿ ಶೋಕದ ಒಂದು ಪಿಕ್ಚರ್ ಬಸ್ ಸಮಯ ಅಂತ ಪಿಕ್ಚರ್ ಅಂತ ಅಲ್ಲ ಬೈದು ಖುಷಿಟ್ಟು ಅಂಚ ಬಾರಿ ಶೋಕದ ಒಂದು ಕಾರ್ಯಕ್ರಮ ಒಂದು ಪಿಕ್ಚರ್ ಎಟ್ಟೆ ಸಕ್ಸಸ್ ಆಡ್ ದೈವನ ನಮ್ಮ ದೈವಲ್ನ ಪುದಾರ್ಡ್ ನಮ್ಮ ನನಾತ್ ನಮ್ಮ ದೈವ ದೇವರು ನಮ್ಮನಂಚಿನ ಆವಾಡು ಬಂದು ನಮ್ಮ ತುಳುನಾಡು ಪೂರ ಸತ್ಯ ಉಂಡಲ್ಲ. ಮತ್ತು ಈ ಪಿಕ್ಚರ್ ಗೀತ್ನ ಕಲಿಗೆ ಅದೇ ಮಾತೆ ಡೈರೆಕ್ಟರ್ ಪ್ರೊಡ್ಯೂಸರ್ ಆಕ್ಟರ್ ಎಡ್ಡೆಡ್ಡೆ ಆಕ್ಟರ್ ನಗುಲ್ಲೆ ಅಗಲ ಪುದಾರ್ ರಮೇಶ್ ಕುಪ್ಪಾಲ್ ಇಲ್ಲೇರು ಚೇತನ್ ರೈ ಇಲ್ಲೇರು ಬೊಕ ಮತ್ತೆ ಹೊಸ ಹೊಸತ್ತು ಪುರ್ಲುದ ಆಕ್ಟರ್ ನಗುಲು ಉಲ್ಲೇರು ಬಾರಿ ಶೋಕ್ ಮಲ್ದೇರು ಈ ಪಿಕ್ಚರ್ ಎಡ್ಡೆ ಆಡ್ ಬಂದು ಶುಭ ಹಾರೈಸ್ತವೆ ಮಾತಿರಲ್ಲ. ನಮಸ್ತೆ. ಸಿನಿಮಾ ಒಂಜಿ ಸಾಹಸ ಒಂದು ತುಳುಟು ದುಡ್ಡು ಬಾಂಡ ಬರ್ಪುನೆ ಫಿಲ್ಮ್ ದುಡ್ಡು ಬರ್ಪುಚಿ ಅಂಚಿನವುಲು ಕೆಲವು ಪ್ರೊಡ್ಯೂಸರ್ ನಕಲು ಬೊಕ್ಕಲ ಬೊಕ್ಕಲ ಪಾಡ್ವೇರು ಪಾಡ್ಲಿ ಬಂಡ ಭಾಷೆ ಸಂಸ್ಕೃತಿ ಒರಿಯಡು ಇಕ್ಲಿಗೆ ಫಿಲ್ಮ್ ಎಡ್ಡೆ ಅಂದಾಂಡ ಒಂಜಿ ಕ್ಲಾಪ್ ಪಾಡುದು ಈ ಒಂಜಿ ಚಿತ್ರತಂಡಗೆ ಅಭಿನಂದನೆ ಸಲ್ಲಿಸಾವ. ಒತ್ತಾಯಿ ನಂದನ ತೆಕ್ಕದೆ ಪೋಂಡ ಸಂಪುಲ ಜಾಗಿಡಿ ಒಯ್ಪುಲ್ಲ ಸೀಮೆಡಿ ಧರ್ಮನು.